ಹಾಯ್ ನಮಸ್ತೆ ಮಾತೆರ್ಲ ಎಂಚಲ್ಲರು ಮಾತೆರ್ಲ ಸೌಖ್ಯ ಬಂದು ಎನ್ನಿಯೊಂದು ಇನ್ನಿತ ವಿಡಿಯೋನು ಶುರು ಮಲ್ಪುಗ. ಇನ್ನಿತ ವಿಡಿಯೋಡು ಬಲ್ನಾಡು ಉಳ್ಳಾಲ್ತಿ ದೇವಸ್ಥಾನದ ಬಗ್ಗೆ ಚೂರು ತಿರಿಯೋನ್ಗ. ಪುತ್ತೂರು ಪ್ರದೇಶದ ಶ್ರೀ ಮಹಾಲಿಂಗೇಶ್ವರ ದೇವರ ಜಾತ್ರೆದ ಪ್ರಯುಕ್ತ 5 ಕಿಲೋಮೀಟರ್ ಉಳ್ಳಾಲ್ತಿ ದೇವದ ಕಿರುವಾಡು ಭಂಡಾರ ಉದ್ದದ ಮೆರವಣಿಗೆಡು ಬಂದಾಗ ಸಾರದಲ ಜಾಸ್ತಿ ಕೊಂಜನಕ್ಕೆ ಸಾಲಡು ಉಂಟುದು ಮಲ್ಲಿಗೆ ಪೂ ಅರ್ಪಣೆ ಮಲ್ತದು ಆಶೀರ್ವಾದನ ಪಡೆವೆರು. ಅವೇ 16 ದಿನದ ಬೊಕ್ಕ ಅವೇ ಉಳ್ಳಾಲ್ತಿ ದೇವದ ನೇಮೋತ್ಸವ ನಡಪುಡು. ಅಪಗ ಒಂಜಿ ಪೊಂಜನಕಲ್ ಈ ನೇಮ ತೂಯರೆ ಇಜ್ಜಿ ಪಂಡ ಈ ನೇಮಗ್ ಆಜರೆ ಉಪ್ಪುಜೆರು. ಉಳ್ಳಾಲ್ತಿ ಪಂದು ಪುದರ ಪೋಯಿನ ಈ ದೇವತೆ ಒಂಜಿ ಪೊಣ್ಣು ದೇವತೆ ಆಂಡಲ ಪೊಣ್ಣುಡು ತನ್ನನು ನೇಮೋತ್ಸವಡು ಮಾತ್ರ ತೂವಂದೆ ಉಪ್ಪಡು ಪಂದು ಈ ಜಾಗ ಪನ್ಪುಡು. ಅಂಚಾಂಡ ಈ ಜಾಗದ ಮಹತ್ವದಾದ ಈ ಜಾಗದ ವಿಶೇಷದಾದ ಪಂಪೇನು ಇಂತ ವಿಡಿಯೋಡು ತೆರೆಯೋನ್ಗ. ಅಚ್ಚರಿ ಪನ್ಪುನ ವಿಷಯ ಪಂಡ ದೂ ಇನಿಲ ತುಳ್ನಾಡು ದೇವಾರದ ನಂಬುಲಿಕೆದ ಅಡಿಪಾಯಡು ನಡ್ತೊಂದು ಬರ್ಪುನಂಚಿನ ಕ್ರಮ ಕಾಲ ಎತ್ತಿ ಬದಲಾಂಡಲ ನಮ್ಮ ದೈವಾರಾಧನೆ ಮಾತ್ರ ಬದಲಾದಜಿ ಪನ್ಪುನೇಕ್ ಈ ಕ್ಷೇತ್ರಲ ಒಂಜಿ ಸಾಕ್ಷಿ. ಪುತ್ತೂರುಡ್ದು 5 ಕಿಲೋಮೀಟರ್ ದೂರದ ಬಲ್ನಾಡು ಉಳ್ಳಾಲ್ತಿ ದಂಡನಾಯಕ ದೈವ ಉಂಡು. ಅಣ್ಣ ದಂಡನಾಯಕ ఒక ಎಲ್ಲಿ ಅಕ್ಕ ಉಳ್ಳಾಲ್ತಿನ ನೇಮೋತ್ಸವ ಪ್ರತಿ ವರ್ಷಲ ಏಪ್ರಿಲ್ದ 21 ತಾರೀಕಿಗೆ ನಡಪುನು. ಏಪ್ರಿಲ್ 14 ತಾರೀಕು ದಾನಿ ಪುತ್ತೂರು ಮಹಾಲಿಂಗೇಶ್ವರ ದೇವರ್ನ ಜಾತ್ರೆದ ಕೆರೆ ಆಯನದ ರಾತ್ರಿ ಈ ಸೋದರ ದೈವಲ್ನ ಕಿರುವಾಳು ಭಂಡಾರ ಬರ್ಪುಂಡು. ದೇವಸ್ಥಾನಡ್ ಶಿವ ಬೊಕ್ಕ ಉಳ್ಳಾಲ್ತಿ ನಡುಟು ಒಂಜಿ ಮುಖಾಮುಖಿ ನಡಪುಂಡು. ಏಪ್ರಿಲ್ 19 ತಾರೀಕಿಗೆ ಪುತ್ತೂರು ಜಾತ್ರೆದ ಧ್ವಜಾರೋಹಣ ನಡಪರೆ ಉಂಡು. ಮನದಾನಿ ಬಲ್ನಾಡು ನೇಮೋತ್ಸವಗ್ ಕೊನೆ ಮುಹೂರ್ತ ನಡಪರೆ ಉಂಡು. 25 ತಾರೀಕು ದಾನಿ ಉಂಡೆ ಪಾಡುನ ವಿಶಿಷ್ಟ ಸಂಪ್ರದಾಯ ನಡಪುಂಡು. ದೇವಸ್ಥಾನ ನೇಡು ಧ್ವಜಾರೋಹಣ ಜಾತ್ರೆದ ಮುಖ್ಯ ಸಂದರ್ಭ ಆಂಡ ಬಲ್ನಾಡು ದೇವೋಲ್ನ ಪರ್ಬೋಡು ಉಂಡೆ ಒಂಜಿ ವಿಶಿಷ್ಟ ಆಚರಣೆ. ಈ ಆಚರಣೆನು ಏಪ್ರಿಲ್ 21 ತಾರೀಕಿಗೆ ಬೊಲ್ಪುಗು ದೇವಲನ ಭಂಡಾರದ ಎದುರುಡು ಅಪಾರ ಕಂಡೋಡು ಮಲ್ಪೇರು. ಕ್ಷೇತ್ರದ ಮಲ್ರಾಯ ದೇವನು ಒಂಜಿ ಪಾತ್ರೆಡ್ದಿದ್ದು ಅಭಯದ ಪಾತೇರ ಉಚ್ಚಾರ ಮಲ್ತಿ ಬೊಕ್ಕ ದೇವದ ನೇತೃತ್ವಡ್ ಉಂಡೆದ ಕ್ರಮ ನಡಪುಂಡು. ರೆಡ್ಡು ಸಾಂಪ್ರದಾಯಿಕ ಎಲ್ಯ ಕಂಬೋಲಿನ ಬುಲತ ನಡುಟು ನಡ್ಪೇರು. ಬೊಕ್ಕ ಐತ ತಿರ್ತು ಒಂಜಿ ಬೊಲ್ದು ಬಟ್ಟೆ ಅಂಡ ಬೊಲ್ದು ಕುಂಟುದ ಚಾವಲಿನ ನಿರ್ಮಾಣ ಮಲ್ಪೇರು. ಐತ ಪಾದೊಡು ಸಾಂಪ್ರದಾಯಿಕ ವಸ್ತುಲಿನ ಅರ್ಪಣೆ ಮಲ್ಪೇರು. ಬೊಕ್ಕ ಪ್ರಾರ್ಥನೆ ಮಲ್ಪೇರು. ಉದೇನು ತುಳ್ನಾಡ್ದಾಗ್ಲು ಮುಂಡೆ ಪಾಡುನು ಪಂದು ಪನ್ಪೇರು. ನೇಮಕಾತಿ ಶುರು ಮಲ್ಪುನ ಒಂಜಿ ಪ್ರಮುಖ ಗಡುವಾದ ತೋಜುಂಡು. ನನ್ನ ಉಂದೆರ್ದು ಬೊಕ್ಕ ಮೈದಾನಗು ಚೆಂಡು ಪಾಡುನ ಕ್ರಮ ಉಂಡು. 25 ತಾರೀಕು ದಾನಿ ನೇಮ ಮಲ್ಪುನಕ್ಲೆಗೆ ಎಣ್ಣೆ ಬೂಲ್ಯ ಕೊರ್ಪೇರು. ಅಕಲ್ ದೆತೊಂದಿ ಬುಕ್ಕ ಅಕಲು ಕಂಡೊಡು ಉಪ್ಪೊಡು ಪನ್ಪಿ ನಿಯಮ ಉಂಡು. ಈ ನಿಯಮ ಉಪ್ಪುನ ಅಪರೂಪದ ಕಂಡೊಲೆಡು ಬಲ್ನಾಡ್ಲ ಒಂಜಿ. ಏಪ್ರಿಲ್ 27 ತಾರೀಕು ದಾನಿ ಬೈಯಗ್ ದೇವಲ್ನ ಭಂಡಾರ ಕ್ಷೇತ್ರರ್ದು ಪಿದೈ ಬರ್ಪುಡು. ಅಂಚನೆ 21 ತಾರೀಕು ದಾನಿ ಬೊಲ್ಪುಗು ದಂಡನಾಯಕ ದೇವದ ವಲಸಾರಿ ನೇಮ ನಡಪುಡು. ದಂಡನಾಯಕ ದೇವದ ನೇಮ ಮುಗಿಪುಣ ಮುಟ್ಟ ಪರಿಸರಡು ಪೊಂಚನಕ್ಲು ಸುತ್ತಲ ಇಪ್ಪೇರು. ಆಂಡ ದಂಡನಾಯಕ ದೇವದ ನೇಮ ನಡತಿ ಬೊಕ್ಕ ಪೊಂಚನಕ್ಲು ಪೂರ ಅಮಸರಡು ಪೋಪೇರು. ಸೂರ್ಯ ನಡುನೆತ್ತಿಗೆ ಬಂದಾಗ ಉಳ್ಳಾಲ್ತಿ ದೇವದ ನೇಮ ನಡಪುಡು. ಬೇತೆ ದೇವಲೆಕ್ಕ ಅತ್ತು ಮುಲ್ಪದ ಉಳ್ಳಾಲ್ತಿಗೆ ಮದಿಮಾಲ ಸಿಂಗಾರ ಮಲ್ಪೇರು. ಮುಲ್ಪ ಕುಡಿಪಾಡಿದ ರೋಜಸ್ಸಾರ್ ಕುಟುಂಬದಕ್ಲು ದೇವಗೂ ಬಂಗಾರದ ಮಲ್ಲಿಗೆ ಕೊಡಿ ಅರ್ಪಣೆ ಮಲ್ಪನೋ ಕಡ್ಡಾಯ. ಪ್ರತಿ ವರ್ಷಲ ಈ ಸಿಂಗಾರನು ಸಾಯರ್ ಕುಟುಂಬದಕ್ಲೆ ಅರ್ಪಣೆ ಮಲ್ಪೇರು. ಉಳ್ಳಾಲ್ತಿ ದೇವದ ನೇಮನು ಪೊಂಜನಕ್ಕೆ ತುಯರೆ ಇಜ್ಜಿ ಪನ್ಪುನ ನಂಬುಳಿಕೆ ಇತ್ತೆಲ ಮುಲ್ಪ ಒರಿತಿಡು. ಯಾನಪಂಡ ದಂಡನಾಯಕನ ಕಚ್ಚೆ ದೋಸ್ತಿ ಪನ್ಪೇರು ಬಲ್ನಾಡು ಉಳ್ಳಾಲ್ತಿ ತನ್ನ ಪಾತೆರುಡು. ಮುಲ್ಪದ ಪೊಣ್ಣುಲು ಉಳ್ಳಾಲ್ತಿ ನೇಮೋತ್ಸವನು ಈ ಅಸೂಹ್ಯದ ಸಂಕೇತ ಆದು ತೂವೊಂದಿಜ್ಜೆರಿ. ಬಲ್ನಾಡು ಪರಿಸರಡು ಒಂಜೋವುಲು ಬೊಲ್ಲಿದ ಗೆಜ್ಜೆನು ಕಾಲ್ಗೆ ಕಟ್ಟರೆ ಬಲ್ಲಿ ಮಲ್ಲಿಗೆದ ಮರಳು ಪಾಡ್ರೆ ಬಲ್ಲಿ ಮೋನಿಗೆ ಬನ್ನ ಪಾಡ್ದು ಪ್ರದರ್ಶನ ಮಲ್ಪೆರೆ ಬಲ್ಲಿ ಇಲ್ಲಡು ಜೋಕಾಲಿ ಕಟ್ರೆ ಬಲ್ಲಿ ಇಂಚಿತ್ತಿನ ನಂಬೊಲಿಗೆ ಇತ್ತೆಲ ಅಲ್ಪ ಉಂಡು. ಮಹಿಳಾ ಭಕ್ತರ್ನ ಪರವಾದ ಆಣುಲು ಪೊದು ದೇವಗೂ ಮಲ್ಲಿಗೆ ಸೀರೆ ನೀರು ಅರ್ಪಣೆ ಮಲ್ಪೆರೆ ಮದಪೆರೆ ಕೂಡ ಬಲ್ಲಿ. ಈ ಕ್ಷೇತ್ರದ ನೆನೊಂಜಿ ವಿಶೇಷತೆ ಪಂಡ ಮುಲು ವ್ಯಾಪಾರ ಸಂತೆ ವ್ಯವಹಾರ ಇಜ್ಜಿ. ಬಲ್ನಾಡು ನೇಮೋತ್ಸವದಾನಿ ಈ ವಾತಾವರಣಡು ವ್ಯವಹಾರ ಇಜ್ಜಿ. ಮುಲ್ಪ ಒವೇ ಒಂಜಿ ವಸ್ತುನು ಮಾರಾಟ ಮಲ್ಪೆರೆ ಬಲ್ಲಿ ಪನ್ಪಿನ ನಂಬಿಕೆ ಉಂಡು. ಅಂಚಾದ ಬೇತೆ ಜಾತ್ರೆ ಲೆಕ್ಕ ಮುಲ್ಪ ಸಂತೆ ತುಯರೆ ಸಾಧ್ಯ ಇಜ್ಜಿ. ಬದಲಾದ ಸಂಘಟನೆದಕ್ಲು ಬೊಕ್ಕ ದಾನಿಲು ಭಕ್ತರಿಗೆ ಉಚಿತವಾದ ಮಜ್ಜಿಗೆ ಸಿಹಿ ನೀರು ಬೊಕ್ಕ ನೀರು ಇಂಚಿತ್ತಿನ ವಸ್ತುಲಿನ ವಿತರಣೆ ಮಲ್ಪೇರು. ಆ ದಿನ ನೇಮೋತ್ಸವಗ ಪೋಪಿನಕ್ಲು ವಾಹನಗ್ ಬಾಡಿಗೆಲ್ಲ ಬಿತ್ತುನುಜೇರಿ. ಪುತ್ತೂರುರ್ದು 100 ಜಾಸ್ತಿ ರಿಕ್ಷಲು ಉಚಿತ ಪ್ರಯಾಣ ಸೇವೆನು ಒದಗಾವುಂಡು. ಕ್ಷೇತ್ರಗೂ ಭಕ್ತಿರ ಸಮರ್ಪಣೆ ಮಲ್ತಿನಂಚಿನ ಸಾರದಲ ಜಾಸ್ತಿ ಸೀರೆನು ಸ್ವಲ್ಪ ಸೇಲ್ ಮಲ್ಪುಜೇರು. ಬದಲಾದ ಭಕ್ತರಿಗೆ ಮಾತ ಪುನರ್ ವಿತರಣೆ ಮಲ್ಪೇರು. ನನ್ನ ಪುತ್ತೂರು ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ಬೊಕ್ಕ ಬಲ್ನಾಡು ದೇವಲು ಒಂಜೊಂಜಿ ಅವಿಭಾಜ್ಯ ಸಂಬಂಧೋಡು ಉಲ್ಲ.
ಉಳ್ಳಾಲ್ತಿ ಇಜ್ಜಂದೆ ಮಹಾಲಿಂಗೇಶ್ವರ ಜಾತ್ರೆ ನಡಪುಜಿ. ಶಿವನ ಬ್ರಹ್ಮ ರಥೋತ್ಸವ ಉಡ್ಲ ಉಳ್ಳಾಲ್ತಿ ಭಂಡಾರದ ಒಟ್ಟುಗೂ ಉಪ್ಪುಂಡು. ರಥೋತ್ಸವ ಮುಗಿಬೊಕ್ಕ ಉಳ್ಳಾಲ್ತಿ ಭಂಡಾರಗೂ ರಾತ್ರಿದ ನಡುಟು ವಿದಾಯ ಪಂಪಿನ ಕ್ರಮಲ ಉಂಡು. 100 ವರ್ಷದ ದುಂಬು ಕುಕ್ಕೆ ಸುಬ್ರಹ್ಮಣ್ಯರ್ದು ದಂಡನಾಯಕ ಬೊಕ್ಕ ಉಳ್ಳಾಲ್ತಿ ಪನ್ಪಿ ರಡ್ಡು ನೆಗ್ಗೆ ಪಲಾಯನಕ್ಲು ಪುತ್ತೂರುಗು ಬತ್ತದು ಶಿವನ ಕೃಪೆ ಪಡೆದು ಅಹಂಕಾರಡು ಬೆರೆಯೊಂದಿತ್ತಿನ ಬಂಗರಸನು ಅಹಂಕಾರನು ಮುರಿದು ದೇವೇರ್ನ ಆದೇಶದ ಪ್ರಕಾರ ಬಲ್ನಾಡು ನೆಲೆಯಾಯರ ಪನ್ಪಿನ ಐತಿಹ್ಯ ಉಂಡು. ದೇವೇರ್ನ ಸೂಚನೆದ ಲೆಕ್ಕ ವರ್ಷಗೂ ಒಂಜಿ ಸರ್ತಿ ಜಾತ್ರೆದ ಪುರ್ತುಡು ದೇವೇಲನ ಭಂಡಾರ ದೇವಸ್ಥಾನಗ ಬರ್ಪುಡು. ಇದು ಬಲ್ನಾಡು ಉಳ್ಳಾಲ್ತಿ ದೇವಸ್ಥಾನದ ಬಗ್ಗೆ ಚೂರು ಮಾಹಿತಿ. ವಿಡಿಯೋ ಇಷ್ಟ ವಿಡಿಯೋ ಗುಂಚಿ ಲೈಕ್ ಕೊರ್ಲೆ ಅಂಜನಿ ಚಾನಲ್ ಗೊಂಜಿ ಸಬ್ಸ್ಕ್ರೈಬ್ ಮಲ್ಬ್ಲೆ ವಿಡಿಯೋ ತೂಯಿನ ಮಾತಿರೆಗ್ಲ ಧನ್ಯವಾದಗಳು.